ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಈ ತೋಟದ ವ್ಲಾಗ್ ಸ್ಟಾರ್ಟ್ ಮಂದೆ ಗಂಟೆ ಏನು ಮಾಡ ಅಂದು ಈತೆ ಪೇರ್ ಕೊರ್ರೆಜ್ಜಿ ಅಂಚ ಬಜ್ಜೆ ಬೆಜ್ಜರ ಬತ್ತೆ ಏಪಲ ಬಜ್ಜೆ ಬೆಜ್ಜಿಂಡ ಒಂಜಿ ಬಾಲ್ದಿಡು ಸುಧಾರುಂಡು ಇಜ್ಜಿಂಡ ಗೋಣಿ ಮಾತೊಂಬರೋಡು ಹಾಕೊಂಡು ಈಗ ಬಜ್ಜೆ ಬೆಜ್ಜಿದ ಬೊಕ್ಕ ಚೂರು ಪೇಂಟಿಗ್ಲ ಪಾರಂಡು ಅಂಚ ಬಜ್ಜಿ ಪೂರ ಬೂರೊಂದುಂಡತೆ. ಈ ಸರ್ತಿ ದೆಪ್ಪೆರೆ ದುಂಬು ಒಂದು ಸರ್ತಿದ ಬೂರ್ದೆ ಪೋಪುಂಡು ಇನ್ನು ದೊಂಬುಂಡು ಎಡ್ಡೆ ಅಂಚ ದೊಂಬಿತ್ತು ನೆರ್ದಾದ್ರ ಮುರನಿ ಬೂರ್ದನ ಬಜ್ಜಿ ಪೂರ ಇತ್ತೆ ಉಣ್ಗಾಯ ರೆಡ್ಡೆ ಹಾಪುಂಡು ಕೋಡೆಲ್ಲ ಪೆಜ್ಜಿದೆ. ಅಂಚ ಇನಿ ಒಂಜಿ ಮಸ್ತ್ ದಾಲ ತಿಕ್ಕಂದು ಒಂಜಿ ಬಾಲ್ದಿ ತಿಕ್ಕು ಪೆಜೊಂದು ಪೋಯಿ ಬಜ್ಜಿ ಗೊನತ ಪಾಡಿ ಉಣ್ಗೊಂದುಂಡು ಮುಲು ಮುರಂದ ಮತ ಕೆಮ್ಮುಡ ಒಂಜಿಲೆಜ್ಜಿ ಅಮ್ಮ ಓ ಮೂಲೊಂಜಿ ಉಂಡು ಎಲ್ಯ ಅವು ಇಜ್ಜಿಂಡಲ್ಲ ಇನ್ನು ನಂಬರ್ ಆಪು ಜವು ಏಪ ಕುರಿದು ತಾಳ್ನೊಂದು ಅಂದು ಏತು ಸೋಕುಂಡು ಆಯ್ಕೆ ಏತು ಮುದ್ದೆಲ್ಗೆ ಪಾಡ್ದ ನಮ್ಮ ದಾಸವಾಳ ಆತನ ನರ್ಸರಿ ಪಿರರಡ್ಡದ ಈ ಕನೋಡು ಮುರಾಣಿ ಕನ್ನ ದೊಡ್ಡ ಬರ್ಸದಪ್ಪ ನೀರು ಬೂರೇದನ ಆತ ನೆನಪೆ ಆಯ್ಚಿ ನೀರು ಸುಂಟನ್ ಮತ್ತು ಪಾಡ್ದೆ ಮುಲ್ ತವತೆದ ದೈಂಡು ಮುಲೊಂಜಿ ಬದನೆದ ದೈಂಡು ಮುಲ್ಪ ಮನೊಲಿದ ಬೂರುಂಡು ಓಲು ಓಲು ಪೋತುಂಡು ಪೂರ ಇಡೀ ಊರು ಮನೊಲಿದಾನೆ ಬೂರಿಪ್ಪುನಿ ಅಮ್ಮ. ಒಂದು ಸೀತಾಫಲದ ದೈಂಡು ಅಲ್ಪ ಒಂಜಿ ಬಾರೆ ದೈಂಡು ನರ್ತೀನಿ ಅವು ಪೂ ಬಾರೆದ ಮನೊಲಿ ಇಜ್ಜಿ ನಮ್ಮ ಬಸಳೆ ಉಂಡು ಕೋರಿ ಪೂತ ದೈ ತೆಕ್ಕರೆ ದೈಂಡು ಪೂರ ಉಂಡು ಅಂಡ ಆಪು ಜೋಯ್ತ್ಲ ತಕ್ಕರೆದ ದೈಟ್ ಪೂತು ಅಮ್ಮ ತುರೆತ ದೈ ಸೋಕುಂಡ ಅಂಡ ಪೂವೆ ಬೈಜ್ಜೈಟ್ ದಾದ ಅನ್ಕೊಂಡು ಅಂದು ಏನು ಸಾಂಕೆರೆದು ಬಂಗುಂಡು ಆಪುಜಿ ಜೋಕ್ಲು ಹೊಡೆತೇರು ಓ ಒರ್ತಿಲ್ಲ ಅಲ್ಲಿ ಮುಲು ನಂದೆ ಗುಬ್ಬಿ ಯಪ್ಪ ನಾನೈತೆ ಕುಂಟಾಡ್ದಗ ಇನಿ ಎಗ್ ರೈಸ್ ಮಂತಿತ್ತೆ ಕಾಂಡೆ ಚಾಗ್ ಅರ್ಜನ ಮೂಲುಲಿಟ್ರು ದನವೆ ಗುಂಡ ಇಂದು ದುಂಬು ಪೊಣ್ಣೊಂದು ಎನ್ನದು ಇತ್ತೆ ವಾನು ಇತ್ತೆ ಗೊತ್ತೈನಿ ಅಂಚೈತೆ ಪುದರ್ ಚೇಂಜ್ ಮಂತ ಅಪ್ಪಿಂದ ಇತ್ತಂಡು ಗುಂಡ ಅದಮೆ ಒರಿಯ ಮಗಿ ಅಂತ ಮೂಕಿದು ಈ ಕಡೆ ಪೇಂಟಿಗೆ ಬೋದು ಒಂಜಿ ಗುಲಾಬಿದ ದೈ ಒಂಜಿ ದಾಸವಾಳದ ದೈ ಪತ್ತೊಂಬೈದನ್ನು ಮಂಜಲ್ ಕಲರ್ ನಾನು ನೆಟ್ಟೆ ಕುತ್ತಿ ಮತ್ತು ತೆತ್ತದು ನಾಡೋಡು. ಗೈಸ್ ಗುಡ್ ಈವ್ನಿಂಗ್. ಈತೆ ದಾದ ಪಂಡ ಒಂಜಿ ವೀಡಿಯೋ ಶೂಟ್ ಮನ್ಪೆರಂಡು ಟ್ಯಾನ್ ರಿಮೂವ್ದ ಅಂಚ ರೆಡಿ ಆತೆ ಅಪ್ಪ ಅಮ್ಮಗಲ ಚೂರು ಕೈಕ್ ಮಾತ ಪಾಡ್ದು ಟೆಸ್ಟ್ ಮನ್ಪೆರಂಡು. ಫಸ್ಟ್ ಯಾನು ಶೂಟ್ ಮನ್ಪೆ ಒಂದು ಪ್ರಾಡಕ್ಟ್ ನಿಕೋನಿದಕನ ಟ್ಯಾನ್ ರಿಮೂವ್ ಎಂಚ ವರ್ಕ್ ಆಪುಂಡು ತೂಕ ಅಡ್ದೊಂಬು ಒಂಜಿ ಓ ಪ್ರಾಡಕ್ಟ್ ಯೂಸ್ ಮಲ್ತಿತ್ತೆ ಅವಲ ಇಟ್ಟೆತ್ತಂಡು ಇತ್ತೆ ಇಜ್ಜವು ಎಂಡ ಮುಗಿದುಂಡು ಇದೊಂದು ಟ್ರೈ ಮನ್ಪುಗ ಎಡ್ಡೆ ಅನ್ ಬತ್ತಿನ ಎನ್ನ ಕೈಡ್ಲ ಫುಲ್ ಟ್ಯಾನ್ ಪೂರ ಆತುಂಡು ಕೈಕ್ ಪೂರ ಮಿಕ್ಸ್ ಮಂತದ ಪೂಜಿದ ನಮ್ಮಗ್ಲ ಪೂಜಿತೇರು ಕೈಕ್ ಟ್ಯಾನ್ ಹಾಕ್ತೀನಿ ಎಂಚ ಒಂದುಂಡು ಐಸ್ ಆಪುಂಡ 20 ನಿಮಿಷ ಅವ್ರು ದೆಪ್ಪೆರೆ ನನ್ನ ಕೈಗೆ ಪೂಜಿತು ಜಾಗ್ರತೆ ಮದ್ರಂಗಿ ರೀತಿ ಲೆಕ್ಕ ಮೇಂಟೈನ್ ಮನ್ಪೋಡು ಬೊಲ್ದು ಕಲರ್ ಆಪುನ 20 ನಿಮಿಷ ಕರೆಕ್ಟ್ ಇಜ್ಜ ಒಂಚೂರು ಆವಡು 20 ನಿಮಿಷ ಆವಡು ಪುಚ್ಚಿ ಚೆಂಡು ಗೊಬ್ಬುಂಡು ಐಸ ಅವು ಏತು ದಿನ ಅಂಡು ದೊಂಬುಡೇ ದಕ್ಕೊಂಡು ಚೆಂಡು ಕೈ ಕಲರ್ ಬೋಲ್ದಾಂಡ ಗೋಲ್ಡನ್ ಕಲರ್ ಅವಳು ರೋಮ ನಿಕ್ಲ ಪೂಜೋಡ ಆಯಡೈತೆ ಗುಂಡೆ ಒಡೆ ಗುಂಡಿ ಗುಂಡ ಜೀತೇನೋ ಒಂದು
ಆ ಕಲರ್ ಬರ್ತದೆ ಕೆಂಚಿ ಕಾಣುದಿಲ್ಲ ಉಂಟು ಕೆಂಚಿ ಕಲರ್ ಇಜ್ಜಾವು ಒಂದು ರೋಮ ಕೆಂಚಿ ಅವು ವೀಡಿಯೋ ಶೂಟ್ ಮಾಡ್ತಾಂಡು ಈತ ಕೊಡ್ತಾಂಡು ಟ್ಯಾನ್ ರಿಮೂವ್ ಆಂಡ್ ಇತ್ತೆ ಕೈಗೆ ಫುಲ್ ಅಪ್ಲೈ ಮಲ್ಪೊಡುಂದುಲ್ಲೆ ಐದು ಮುನಿಕ್ಲೆಗ್ ಕೆಲವಂಚಿ ಮಿಂತ್ರಡ್ದೆ ತೊಂದನ ಪ್ರಾಡಕ್ಟ್ ತೂಪಗ ಬಂದು ಆಲ್ರೆಡಿ ಒಂಜಿ ಸ್ಕಿನ್ ಕೇರ್ದ ಶಾರ್ಟ್ ವೀಡಿಯೋ ಮಾಡ್ತದೆ ಐಟ್ ಲಿಂಕ್ ಮಾತ ಪಾಡ್ರೆ ಆಪುಜಿ ಡಿಸ್ಕ್ರಿಪ್ಷನ್ ಕಮೆಂಟ್ ಬಾಕ್ಸ್ ಮಾತ ಲಾಂಗ್ ವೀಡಿಯೋ ಮಂತಂಡ ಪಾಡ್ರೆ ಆಪು ನೆಟ್ ಲಿಂಕ್ ಮಾತ ನಿಕ್ಲೆ ಕಮೆಂಟ್ ಬಾಕ್ಸ್ ಬುಕ್ಕ ಡಿಸ್ಕ್ರಿಪ್ಷನ್ ನೆತ್ತ ಲಿಂಕ್ ಮಾತ ಕೊರ್ಪೆ ಸ್ಕಿನ್ ಕೇರ್ದ ಪಂಡ ಮಿನಿಮಲಿಸ್ಟ್ದ ಸಿರಮ್ ಕನಪದೆ ಹೊರ ದುಂಬು ಯೂಸ್ ಮಾಡ್ದೊಂದಿತ್ತೆ ಐದು ಬುಕ್ಕ ನಡುಟು ಸ್ಟಾಪ್ ಮಾಡ್ತೆ ಇತ್ತೆ ಪಿರ ಪಿಂಪಲ್ ಮಾರ್ಕ್ ಆದಿ ಇತ್ತಂಡ ಐಕ್ ಕನಪದೆ ಒಂದು ಪಿಂಪಲ್ ಮಾರ್ಕ್ ಪೋರ್ಸ್ ಪೂರ ಇತ್ತಂಡ ಕಮ್ಮಿ ಮನ್ಪೆರೆ ಹೆಲ್ಪ್ ಮಲ್ಪುಂಡು ರೆಗ್ಯುಲರ್ ಅದು ಯೂಸ್ ಮನ್ಪೊಡು ಬೊಕ್ಕ ಕೆಲವೆರೆಗ್ ಸ್ಕಿನ್ ಮಾತ ಎಲರ್ಜಿ ಆಪುನೊಂದು ಇತ್ತಂಡ ಓಲ ಪ್ರಾಡಕ್ಟ್ ತಿಕ್ಕಿನ ಮಾತ ಪಾಡ್ರೆ ಪೋರ್ಚಿ ಬಂಡೇರು ಬಂಡದು ಡಾಕ್ಟರ್ ತೂಪದೆ ಬೊಕ್ಕ ಮರ್ದು ಮನ್ಪುಲಿ ಫಾರ್ಮಸಿದ ರೇಸರ್ ಐದು ಬುಕ್ಕ ನಿವಿಯ ಬಾಡಿ ಲೋಷನ್ ಒಂದು 5 in 1 ಮಸ್ತ್ ಡ್ರೈ ಸ್ಕಿನ್ ಇತ್ತಂಡ ಹಾಕೊಂಡು 48 ಗಂಟೆ ಬರ್ಕೊಂಡು ಒಂದುಂಡು ಎನ್ನ ಸ್ಕಿನ್ ಮಸ್ತ್ ಡ್ರೈ ಈ ಕೈ ನನ್ನ ಕಾರದ ಚರ್ಮ ಪುರ ಉಂಡತೆ ಚಳಿಕ್ ಮಾತ ಪುಡೇರೆ ಸ್ಟಾರ್ಟ್ ಹಾಕೊಂಡು ಅಂಜಂದೊಂಜಿ ದೇತೊಂದೆ ನೆತ್ತ ಮುಚ್ಚಲ್ ಬೂರ್ದು ಪೂತ ಒಂದು ಲಿಪ್ ಲೈನರ್ ಒಂಜಿ ಲೈಟ್ ಕಲರ್ ಒಂಜಿ ಡಾರ್ಕ್ ಕಲರ್ ದೇತೊಂದೆ ಬೊಕ ಕಮ್ಮಿ ತಿಕ್ಕೊಂಡು ಬಂದು ಮೀಶೋಡು ಸ್ಕಿನ್ ಕೇರ್ ಪ್ರಾಡಕ್ಟ್ ಆದಿಪ್ಪಡು ಮೇಕಪ್ ಪ್ರಾಡಕ್ಟ್ ದೇತನಾರ ಪೋರ್ಚಿ ನಮಕ್ ಓ ಸೂಟ್ ಹಾಕೊಂಡು ಐನೆ ನಮ್ಮ ಏಪಲ ಯೂಸ್ ಮನ್ಪೋಡು ತಿಕ್ಕಿನ ಪೂರ ಪಾಡ್ರೆ ಬಲ್ಲಿ ಒಂದು ಫೇಸಸ್ ಕೆನಡದ ಲಿಪ್ಸ್ಟಿಕ್ ಎಡ್ಡೆ ಉಂಟು ಸ್ಕಿನ್ ಕೇರ್ ಮೇಕಪ್ ಪ್ರಾಡಕ್ಟ್ ಬೋಡಣ್ಣ ಮಿಂತ್ರ ಪರ್ಪಲ್ ನೈಕಡ್ ದೇತೊಂದು ಎಡ್ಡೆ ಬರ್ಕೊಂಡು ಇತ್ತೆ ನಮ್ಮ ಟ್ಯಾನ್ ರಿಮೂವ್ದ ಪ್ಯಾಕ್ನ ರೆಡಿ ಮಲ್ಪುಗ ಅವು ಇಂಚ ಅಪ್ಲೈ ಮಲ್ಪು ನಿಂತು ತೂಪವೆ ಕೈ ತಿಂಚೊಂಡು ಟ್ಯಾನ್ ಆದು ಅಪ್ಲೈ ಮಂತದ ನನಗೆ ಎಂಚಾಪುನ ನೆಟ್ ಈತ ಬಗ್ಗೆ ಕೊಡ್ತಿಪ್ಪೇರು ಫಸ್ಟ್ ಒಂಜಿ ಕ್ರೀಮ್ ಇಪ್ಪುನ ಇನ್ನು ನಮ್ಮ ಕೈಗೆ ಅಪ್ಲೈ ಮನ್ಪೊಡು ಒಲ್ಪ ಟ್ಯಾನ್ ರಿಮೂವ್ ಮನ್ಪೆರೆ ಇಪ್ಪುನ ಅಲ್ಪ ಕ್ರೀಮ್ ಪಾಡ್ನೆ ಮಿಕ್ಸ್ ಮಲ್ಪೆರೆ ಬೌಲ್ ಲೈಟೆ ಕೊರ್ದಿಪ್ಪೇರು ಬೊಕ ಸ್ಪೂನ್ದ ಮಲ್ಲ ಸೈಡ್ ಲೋಷನ್ ದೇತೊನೊಡು ಎಲ್ಲೆ ಸೈಡ್ ನಿಕೋನಿದಕ್ಲ ಪೌಡರ್ ಉಂಡತೆ ಐನ್ ದೇತೊನೊಡು ಈತ ಪೂರ ಪಾರ್ದ ಆಯ್ ಬೊಕ 2 ನಿಮಿಷ ಕರೆಕ್ಟ್ ಆದ್ ಮಿಕ್ಸ್ ಮಲ್ಪೊಡು ಅವೊಂಥರ ಕ್ರೀಮ್ ದಲೆ ಕಾವುಡು ಮಿಕ್ಸ್ ಮಲ್ತಿ ಬೊಕ ಪಿಂಕ್ ಕಲರ್ ಆಪುಂಡತ ಅಪಗನೆ ಅಪ್ಲೈ ಮಲ್ಪೊಡು ಬೊಲ್ದು ಕಲರ್ ಆಯ್ನೆಟ ಬುಡ್ರೆ ಬಲ್ಲಿ ಅಪ್ಲೈ ಮಲ್ತದ 20 ನಿಮಿಷ ಆಯ್ ಬೊಕ ಅವ್ವೆ ಬೊಲ್ದು ಕಲರ್ ಆಪುಂಡು ಅಪಗ ನಮ ಒರೆಸಂಡಾಂಡ್ ಫ್ರೆಶ್ ಅಪ್ ಆಯೆ ಅಂದೆ ಟ್ಯಾನ್ ಚೂರು ರಿಮೂವ್ ಆತುಂಡು ಬೊಕ ಏನ್ ದೊಂಬು ಪೂರ ಜಾಸ್ತಿ ಪೋಪೆತ ಟ್ಯಾನ್ ಆವೊಂದು ಇಪ್ಪುಂಡು ಐಕ್ ಇಂದು ಇಜ್ಜಿಂಡ ಗುಡ್ ವೈಬ್ಸ್ ದಾಕ ಒಂಜಿ ಉಪ್ಪನ್ ಪೌಡರ್ ಬರ್ಪುಂಡು ಅವಲ ಎಡ್ಡೆ ಉಂಡು ಅವು ಒಂಜಿ 300 ರೂಪಾಯಿಗೆ ಅಂಚ ತಿಕ್ಕೊಂಡು ನಿಕ್ಲೆ ಲಿಂಕ್ ಬೋರ್ಡ್ ಡಿಸ್ಕ್ರಿಪ್ಷನ್ ಕೊಡ್ದಿಪ್ಪೆ ಇನ್ನೆಂಚ ಹೋತು ನಂತರ ಬ್ಲೀಚ್ ಲೆಕ್ಕ ಆಪುಂಡು ಪಂಡ ಕೈಟ್ ಕುಜಲ್ ಇತ್ತನ ಪೂರ ಗೋಲ್ಡನ್ ಕಲರ್ ಆಪುಂಡು ಕೈಟ್ ಗಾಯ ಇತ್ತು ನಡೆ ಮಿನಿ ಪಾಂಡೆ ಕೆಂಪು ಆಪುಂಡು ಐಕ್ ಸರಿ ಸ್ಕಿನ್ ಇತ್ತು ಅಲ್ಪ ಅಪ್ಲೈ ಮಲ್ಪೊಡು ಅಂಚ ಇನ್ನಿತ ವೀಡಿಯೋ ಎಂಡ್ ಮನ್ಪೆ ನನ್ನ ಜೋಡಿ ದೊಟ್ಟಿಗೆ ತಿಕ್ಕ ಟೇಕ್ ಕೇರ್ ಬಾಯ್.